प्लॅटफॉर्म क्रमांक 2 वर येत आहे. चौथी बालाजी ही लोकल प्लॅटफॉर्म क्रमांक 2 वर आ रही है. प्लॅटफॉर्म क्रमांक 2 वर आलेली लोकल चौथी 4 वाजताची ही लोकल आहे. ही लोकल ट्रेन 5 का 5 गाड़ी बला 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 निमिषम फास्ट गाड़ी ಗೊತ್ತಿಲ್ಲ ಅನ್ನದೆ ಗೊತ್ತಿಲ್ಲ. ಕಂಡಿದ ಬರೀತಾ వచ్చి ఏ పని డ్రెస్ ఆపు టీ షర్ట్ పని దానికి అదే బోడిగా లేదా ఊళ్ళో డ్రెస్ పోతుంది అదే ಫ್ರೆಂಡ್ಸ್ ಗೊತ್ತಾಗ್ತದೆ ಪೂರ ಪೋನೆ ಏನ ಬಂದು ಇನ್ನೆಂಡ ಓಡ ಹೋಗ್ನಂತ ಇಂಚಿ ಪೂರ ಏನಂದು ಖಾಲಿ ಅನ್ನ ಬೇರೆ ಉಂಟು ಬಂದಿದೆ ಇದೆ ಕಾಲ ಬೇರೆ ಬೇಗ ಅಂಡ ಅರ್ಧನೊಂದ್ಸಲ ತಿರ್ಗಾರ ಹೋಗ್ತಾನೆ ಗೊತ್ತಾಗ್ತದೆ ಹೋಯ್ ಬಂಗೆ ವಿಡಿಯೋ ಬಂದೆ ಟ್ರೈನ್ ಹಿಡಿದು ಜತ್ತದಂಕು ಶುರು ಬರ್ತೇನೆ ಹೋಟೆಲ್ಗೆ ಹೋಟೆಲ್ ಬರ್ತದಂಗೆ ಫ್ರೈಡ್ ರೈಸ್ ತಿನ್ಕಂದಾಂಡು ದಯಬಂಡಾರೆ ಬೇಲೆ ಉಂಡದು ಪಾರ ಇಕ್ ಎಂಕ್ಲೇನು ನೂಲು ಕುಲ್ಲದು ಆರು ಪೋಪುನಂದಾಜಿ ದಿತ್ತೇರು ಇಕ್ ಗಮ್ಮತ್ತಿತ್ತು ಫ್ರೈಡ್ ರೈಸ್ ಇಕ್ ಒಟ್ಟಿಗೆ 3 ಜನ ತಿನ್ಕ ಬಂದು ಕುಲ್ಲಿನಿ ಬೊಕ್ಕ ಎಂಕ್ಲೇನು ಮಾತ್ರ ಬುಡ್ದು ಪೋಯರು ಹೋಟೆಲ್ಡೆ ನಾನು ಜಿಯನ್ ಮಾತ್ರ ಹೋಟೆಲ್ ಅಡ್ಡ ಜಿಯ ಮಾತ್ರ ಆಡಿ ಐನು ಇಪ್ಪುನು ಒಂದೇನು ಇಪ್ಪುನು ಐಕ್ ಲಾಗಿ ಮಿಕ್ ಲಾಗಿನು ಸ್ವಿಚ್ ಬೋರ್ಡ್ ಹೊತ್ತು ನಾವು ಪೂರ ಮಲ್ತು ನಿತ್ತೆ ಮಸ್ತ್ ಬೊಕ್ಕೆ ಅನ್ನ ವೀಡಿಯೋಲ ಮುಂದು ಕೆಲ ವೀಡಿಯೋ ಅರ್ಧ ನಿಕ್ಲೆ ತೋಜು ದಾದ ಬಂಡವು ಜಿ ಅನ್ನ ಪೊಪ್ಪದೇ ಇದೆ ನಾ ಸರಿ ದೇಜ್ಜೇರ ವೀಡಿಯೋಲೇನ್ಲೆ ಇದೆಲ್ಲ ಮಾರಾಯ ಎಂಕುಲಿತ್ತೆ ಹೋಟೆಲ್ ಇರ್ದು ಪಿದಾಯ ಬರ್ತದೆ ಉಂಟುದೂನು ಈ ಜಿಯಾನೆ ನಾನು ಉಲಾಯಿಲ್ಲ ಕುಲ್ಲಾರ ಬುಜ್ಜೆ ಐಕಿತ ಹೋಟೆಲ್ದ ಪಿದಾಯ ಬರ್ತದೆ ಉಂಟೋನು ನೆಟ್ಟೆ ಹಿಡ್ದು ಜಾಸ್ತಿ ಮಕ್ಕೊಲಿ ಬರೋಂದುಂಡೆ ಅಲ್ಪ ಒಂದು ಲಾಗಿ ಮಿಟ ಒಂದು ಲಾಗಿವನು ಒರ್ತಿಯವಲ್ಲ ಲೆಕ್ಕಂಬತ್ತಂಡ ಅರ್ಧರ್ಧ ಕಿರ ಪೋಡಾಡ್ತಂದು ಗೋಡೆ ಪೋಡಾಡೆ ಪಾರ ಅಂದ ಬ್ಯಾಗ್ ಹತ್ರ ಇತ್ತು ಬಿಡತ್ತು ಏರ್ನಲ್ಲ ಬೈಕ್ದ ಮಿತ್ತು ಬಿಡತ್ತು ಪೂರ ಬೈಕ್ದ ಪಾಟ್ಲೆ ಅಂತೂ ಒಂದುಲ್ಲೆ ಚೂರು ಪನ್ಯಕ್ಕೇನುಜೆ ಉಲಾಯ ಕುಲ್ಲಿ ಐನು ಐತ ಮೇಲ್ಟ್ ಪೋಪುನು ಎತ್ತ ಮೇಲ್ಟ್ ಪೋಪುನು ಸ್ವಿಚ್ ಬೋರ್ಡ್ ಒತ್ತುನು ಉಂದು ಮರ್ಕೊಲಿ ಚಾಲಿಕ್ಕಂಡು ಐಕ್ ಕುಲ್ಲಿನ ಅಲ್ಪ ಕುಲ್ಲುಜ ಬಂದು ಕೂಡ
ಸಿದೆ ಬರ್ತೇನೆ ಸಿದೆ ಇರ್ತೆ ಜೋರು ಮಾಡ್ಕೊಳ್ಳಿ ಗ್ರ್ಯಾಂಡ್ ರೋಡ್ ಸ್ಟೇಷನ್ ಸೂಪ್ ಐತೆ ಗ್ರ್ಯಾಂಡ್ ರೋಡ್ ಏನೇ ಗ್ರ್ಯಾಂಡ್ ರೋಡ್ ಸ್ಟೇಷನ್ ಗ್ರ್ಯಾಂಡ್ ರೋಡ್ ಸ್ಟೇಷನ್ ಒಂದು ಗ್ರ್ಯಾಂಡ್ ರೋಡ್ ಮಾರ್ಕೆಟ್ಗೆ ಕೈತಲ್ ಇಜ್ಜತೆ ದೂರದೀತೆ ಜೋಕುನ ಡ್ರೆಸ್ ತೊಲೆ ಎಷ್ಟು ಜೋಕುಂಡು ಅವು ಮಾರ್ಕೆಟ್ ಇರ್ತಿತ್ತ ಒಂದಿನಾಗೆ ಕಾಯ್ದು ಮಾರ್ಕೆಟ್ಗೆ ಅಡೆ ಬತ್ತ ಅಲ್ಲ ಅಡೆ ಬರ್ಪುನೆ ನಡುಟ್ಟು ಜಿಯಾನ ಅರ್ಧ ಅವಸ್ಥೆ ಮಾಡ್ತಿದ್ದೀಯೆ ಆಯ್ತಾ ವಿಡಿಯೋ ಉಂಡೆ ಪಾಡೆ ನಿಕ್ಕು ಸೂಲೆ ಟ್ಯಾಕ್ಸಿ ಬರ್ಚಿಗೆ ಟ್ರೈನ್ ಪಾರಗೆ ಅಡೆ ಟ್ರೈನ್ ಪೋಪುಚ್ಚಿ ಪೋಪುಂಡ ಟ್ಯಾಕ್ಸಿಡೆ ಪೋಡು ಈ ಜಿಯಾನ ಟ್ಯಾಕ್ಸಿದೆ ಉಲಾಯಿ ಪಿರೆಲ್ ಬುಲ್ಪರ್ನೆ ಶುರು ಟ್ರೈನ್ ಪೋಯಿ ಒಂತೆ ನಿಮಗೆ ಬುಲ್ತಿದ್ವಿ ಅಡೆ ಅಲ್ತಿರ್ದ ಇಡ ಬನ್ನೆಟ ಸಾಧಾರಣ ಬುಲ್ತೆ ಇದೇ ಮಾರ್ಕೆಟ್ ಬರ್ತ ಅಲ್ಪ ಮಾರ್ಕೆಟ್ ಅಂತ ಅದನ್ನ ಇಷ್ಟ ಹೆಜ್ಜೆ ಐತಿ ಈ ಮಾರ್ಕೆಟ್ ಒಂಚೂರು ತಿರ್ಗ ಬಂದು ಬಲೆ ತೂಕನೆ ಟೆಂಚ ಪುರ ಒಂದು ಈಗ ಹೆಚ್ಚೆ ಅಂತಿದೆ ದೂರ ಬರ್ರಂಚೂರು ಕೋಡಿ ಜಿಯಾನನ್ನು ತಗೊಂಡು ಸಂಜೆ ಏಪ ಆ ಟೈಮ್ ನಾನು 3 ಹಾಲು ಹಾಕೊಂಡು ಬಂದು ಗೊತ್ತಾಗ್ತದೆ ಬಚ್ಚಲ್ದೆ ಬಿಟ್ಟೆ ಬಲೆ ತೂಕ ಪೋಯಿ ನಮ್ಮ ಎಲ್ಲಿಯ ಬನ್ನಿ ಏತಿಗೆ ಐತಿ कितने का 20 रुपये आंजा नाम बता ये लड़कों का है शॉर्ट्स नहीं है शॉर्ट्स इधर है वो कितना चला शॉर्ट्स इधर है फुल उधर आ गया ಮುಲ್ಪ ಪೂರ ಜೋಕುಲ್ ನಂಗಿಗೆ ಮುಸ್ಸಾಗೆ ಪಂಡ ಇಲ್ಲಾಡ್ ಪಾಡ್ ನಂಚಿದ್ ನಂಗಿಲ್ಲು ಪ್ಯಾಂಟ್ ಪೂರ ಐಕೆ ಯಾನು ಒಂಜಿ ರಡ್ಡು ತೊನ್ನಿ ಆಯ್ದು ಇಂಚೊಂದು ಪಂಡು ಗೊತ್ತಿದ್ದದೆ ಅಂಚ ಯಾನು ಇಲ್ಲಡೆ ತೋಟಲಿಕ್ಕೆ ತೆಗಬಾವೆ ಇಂಚ ಒಂದು ಪಂಡು अव्वल हाँ इधर ये गूगल है क्या कुर्सी का देखो ना ಸುತ್ತದಾಂಡ್ ಎಲ್ಲ ವಸ್ತುಲೇನು ಪುರದೆ ತಂದು ಫೋನ್ದಿಲ್ಲ ಇಲ್ಲಾಗ ತನ್ನ ವಿಡಿಯೋ ಮಲ್ ಪರಪ್ಪ ಐತಿ ನಾನು ಇಲ್ಲಡೆ ಪೋತ ಜಪ್ಪವೆ ತೆಂಕುಲ್ ನರಿಮನ್ ಪಾಯಿಂಟ್ ಪೋಯಿನ ತೂವಾರ
ಅವ್ಳು ಫುಲ್ ಬಂದ್ ಮಲ್ದಿರ್ತ ಅಲ್ಲ ತೂವರ್ನೆ ಧರ್ಮ ಹೋಗೋದು ಬರ್ತದೆ ನಡತ್ತ ಧರ್ಮ ಹೋಗಡೆ ಮುಟ್ಟ ನಡತ್ತ ಹೋಯ್ ಅವ್ಳ ಕೆಲಸ ಒಂದುಂಟಿಗೆ ಅಂಚ ನಾನು ಗೊತ್ತಿದ್ವಿ ನಾನು ದೂರಕ್ಕೆ ಹೋಗ್ಕೊಂಡು ನಾನು ಸೀದಾ ಇಲ್ಲಾಗೆ ಎಡಕ್ಕೆ ಹೋಗ್ತೀನಿ ಮುಂದೇನು ಪೂರ ಕತ್ತೊಂದು ಸಾಕ ಒಂದುಂಡು ಅಂಚ ಬಲೆ ಪೋಯಿ ನಾನು ಮಾರ್ಕೆಟ್ ಸುತ್ತಿ ಸುತ್ತದೆ ಸಾಕಾಂಡು ದೆತ್ತೊನ್ನೆಡ್ದು ಹೆಚ್ಚ ಅಂಚಿಂಚಿ ಸುತ್ತಿನೇ ಜಾಸ್ತಿ ಆಡು ಆ ಮಾರ್ಕೆಟ್ ಈ ಮಾರ್ಕೆಟ್ ಎಂದು ಕುದಾರ್ ಒಂಜಿಲ ನೀನೆ ಫ್ರಿಜ್ಜಿ ತುಲೆಂದೆ ತೊಂಡೆಂಕ್ ಬೋಡೈನ ಅವಳೆ ಅಂತ ಜಪ್ಪವೆ ಇಲ್ಲಡೆ ಪೋಯ್ ಬೊಕ್ಕ ಬಲೆ ನಾನು ಪೋಯ್ ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆಲ್ಲ ಸೌಖ್ಯಲ್ಲಾರು ಪದ ನಾನು ಎನ್ನೊಂದಿಲ್ಲ ಆ ಕೋಡದ ವಿಡಿಯೋ ನಾನು ಕಂಟಿನ್ಯೂ ಮಾಡ್ತೊಂದಿಲ್ಲ ಇನ್ನೇ ಕೋಡ ಈನ ಪುರಾನು ದೆತ್ತೊಂದೆ ಪಂದ್ ಕೋಡ ರಾತ್ರಿ ಅನ್ನು ಬತ್ತನಲ್ಲಿ ತೋಜಪಾರ ಆಯ್ಜೇಕಿನಿ ಫ್ರೆಶ್ ಪುರ ಅದು ತೋಜಪಾಗ ಅಂತ ಕುಡ್ದನು ನಾನು ಏನೇನ ಪುರ ಕನದ ಅಂದ್ಲೆ ತೋಜಪ್ಪಾಗ ಸುರುಗು ಜಿಯನ್ನ ಅಂಗಿಲೆ ಅಂತ ಜಪ್ಪಾಗ ಒಂದು ಪ್ಯಾಂಟ್ ಜಿಯನ್ನದ ಒಂದು ಪ್ಯಾಂಟ್ ಲೆಗ್ 30 ರೂಪಾಯಿ ಒಂಜಿ ಪ್ಯಾಂಟಿಗೆ 30 ರೂಪಾಯಿ ಪ್ಯಾಂಟ್ ಇಂಚ ಎಡ್ಡೆ ಉಂಡು ಅವು ಪ್ಯಾಂಟ್ ಎಡ್ಡೆ ಉಂಡು ಒಂಚೂರು ಧೈರ್ಯಜ್ಜಿ ಏಪಲ ಬಿಚ್ಚಿನ ಚಾನ್ಸ್ ಉಂಡು ಬೊಕ್ಕ ಶರ್ಟ್ ಪೂರ ಎಡ್ಡೆ ಉಂಡು ಒಂದೇತಲ್ಲ ಶರ್ಟ್ ಲೆಗ್ಲ 30 ರೂಪಾಯಿ ಪಣೆಂಕುಲು ಒಂಜೆ ಮಾರ್ಕೆಟ್ ಪೋತುಜ ಒಂಜಿ 2-3 ಮಾರ್ಕೆಟ್ ಪೋದು ಬೈದಾಂಜ ಅಲ್ಪ ಅಂದ್ ಅಂಚ ಯಾನ್ ವಿಡಿಯೋ ಮಲ್ಪರ್ಲ ಆಯ್ತಿದ್ದೆ ಸಣ್ಣಾಗ ಕೆಲವು ಕಡೆ ವಿಡಿಯೋ ಇಟ್ಕೊಡು ಹೆಚ್ಚಿನ ಅಂಶ ಇಸ್ಕೊಡು ಹೆಚ್ಚಿನ ಅಂಶ ಬೊಕ್ಕದಾದ ಪಂಡ ಜಿಯಾನಿಗೆ ಬೊಕ್ಕೊಂಜಲ್ಲಿ ಒಂದು ಗಾಡಿ ಹೊಸತ್ ಗಾಡಿನ ಪನೆಯರು ಕೋಡೆ ಕನನ್ನ ಗಾಡಿಂದ ಎಲ್ಲ ಪನೆಯರ್ದೆ ತೊಂದೆ ಇருந்து ಒಂದು ಪೂರ ಟ್ರೈನ್ ಕುಲೊಂದು ಬನ್ನಗನೆ ಇಚ್ಚಾದು ನೆತ್ತ ಮೇಲ್ದ ಪೂರ ಕುಲೊಂದು ಬೈದನೆ ಟ್ರೈನ್ ಕುಲ್ದು ಬೈಕಿಂದ ಬೈಕದ ಮಿತ್ತು ಕುಲ್ದು ಬೈದನ್ ಕೊಡೆ ಜಿಯಾನ ಅವಾಗ ಒಂದು ಪೂರ ಟ್ರೈನ್ ಕದೆಲ್ದಳು ಅರ್ಧಗರ್ಧ ವಸ್ತುಲ್ ಪೂರ ಟ್ರೈನ್ ಕದೆಲ್ದಳು ಅಲ್ಲಿ ಒಂದು ಪೂರ ಸ್ಟಿಕ್ಕರ್ ಇಲ್ಲ ಬಸ್ ಬೊಕ್ಕ ಕದೆಲ್ತೇನೆ ಒಂಜಿ ದಿನೊಟ್ಟು ಈಟ್ ಪೂರ ಆತಂಡು ನನ್ನ ಒಂಜಿ ವಾರ ಪೋಯ್ ಬೊಕ್ಕ ನೆತ್ತ ಓವು ಪಾರ್ಟ್ ಇಜ್ಜಿಂದು ಗೊತ್ತಿಜ್ಜಿ ನೆಕ್ಸ್ಟ್ ಎಂಕುಂಡು ಪಂದು ಅಲ್ಲಿ ಉಂದುದೆ ತೊಂದನು ಪಂದಲ್ಪ ಮೇಕಪ್ ಪ್ರಾಡಕ್ಟ್ಸ್ ಕಮ್ಮಿ ತಿಕ್ಕೊಂಡು ಇಜ್ಜಿನೆಲ್ಲ ನಾರ್ಮಲ್ ಆಗಿ 150 ರೂಪಾಯಿ ಇಟ್ಕೊಂಡು ಅವಲ್ಲ 150 ರೂಪಾಯಿ ಪಂಡೇರಿ ಯಾನು ಚರ್ಚೆ ಮಾಡ್ತಿದ್ದು 100 ರೂಪಾಯಿಗೆ ತಂದಿ ಒಂದೇನು BB ಕಾಂಪ್ಯಾಕ್ಟ್ ಪೌಡರ್ ಒಂದು ನೆಕ್ಸ್ಟ್ ಅದೇ ಒಂದು ಕೆಬಿತಾ ಒಂದು 30 ರೂಪಾಯಿ ಒಂದು ಸಾರಿಗೆ ಬೊಕ್ಕ ನಮ್ಮ ಡ್ರೆಸ್ ಪೂರ ಪಾಡ್ವತ್ತೆ ಅಪ್ಪಾಗ ಸೋಪ್ ತೋಜಿನೊಂದು ಇಂಕ ಇಷ್ಟ ಐಕೆ ಅಂದ್ರೆ ತಂದಿ ಒಂದೇನು 30 ರೂಪಾಯಿ ಕಾವಲಿ ಜಿಯಾನ ಲಿಪ್ಸ್ಟಿಕ್ ನೋತುದನೈತೆ ಸಂಟವು ಕೈ ಪತ್ತದು ಒಂದು ಚಪಾತಿ ಇದಿತ್ತೆ ಕೂಡ ಒತ್ತನೆ ಆಯ್ತು ಜಪಾನಾಗ ಅಲ್ಲಿ ಒಂದು ಲಿಪ್ಸ್ಟಿಕ್ ಒಂದು 50 ರೂಪಾಯಿಗೆ ತೊಂದು ನಾನು ರಿಯಾಕ್ಷನ್ ನಿಕ್ಕಲ್ಲ ತುಳು ಲಿಪ್ಸ್ಟಿಕ್ ಕೈ ಬರ್ತದೆ ಜಪಾಗ ಅದೇ ಒಂದು ಸರಿ ತೋಜು ಅಲ್ಲ ಒಂದು ಕೆಂಪು ಕಲರ್ ಒಂದು ಲಿಪ್ಸ್ಟಿಕ್ ಇಷ್ಟ ಅಂಡ್ ಎಂಕ್ ಪಾಡ್ದಿತ್ತೆ ಮಸ್ತ್ ಪೊರ್ತದಾಲ ಆಪುಜ್ ಮಾತ್ರ ಎಂಕ್ ಇಷ್ಟ ಅಂಡ್ ಒಂದು ಲಿಪ್ಸ್ಟಿಕ್ ಒಂದಕ್ಕಲ್ಲ 50 ರೂಪಾಯಿ ಲಿಪ್ಸ್ಟಿಕ್ ತಿರುನೆಲ್ಲ ಪಾಡ್ದು ಇಜಿನ ಎನ್ನ ಕೈಕು ಪಾಡ್ನಾಗ ಆಯನ ಕೈಕಲ ಪಾಡ್ವನ್ಪೆ ಐಕೋಸ್ಕರ ರಗಲಿಜ್ಜ ಆಯನ ಕೈಕೆ ಪಾಡ್ದು ಸಜ ಪಾಡ್ಲ ಒಂದು ಪಿಂಕ್ ಕಲರ್ ಅಲ್ಲೊಂದು ಪಿಂಕ್ ಕಲರ್ ಒಂದು ಲೆಡ್ ಉಂಡು ಒಕ್ಕೊಂಜಿ ಮೈನಿ ಅಂದೆ ತಂದನ್ ಪಂಡಾಲೆ ಒಂದು ಎನ್ನ ಬರೀತದೆ ಒಂದು ಒಂದು ರಿಂಗ್ ಲೈಟ್ ನಿಕ್ಕಲು ನಿನ್ನ ಮಂಡದ ವರ ನಾವು ಅಲ್ಲೇ ಒಂದು 450 ಬಂಡೇರು
ಲಾಸ್ಟ್ ಚರ್ಚೆ ಮಲ್ತು ಮಲ್ತದ್ದು 300 ರೂಪಾಯಿಗೂ నేను కొన్ని ఉండేందుకు సట్ మల్పర ಗೊತ್ತುಜ್ಜಿ ಅನಿತ್ತೆ ನಿಕ್ಲೆ ತೊಯಪಾರ ಪಂದೆ ಅನ್ನು ಕಾಲು ನಾನು ತಿಕ್ಕದು ಬಿಟ್ಟನು ఒక ಎಂಚ ಸಟ್ ಮಲ್ಪೋಡು ಪಂದೆ ಗೊತ್ತುಜ್ಜಿಂದ ಇದಕ್ಕೋಸ್ಕರ ಒಂದು 7 ಫೂಟ್ ಉದ್ದ ಉಂಡಿಗೆ ಒಂದು ಉದ್ದ ಮಲ್ಪರ್ಲಿಂಕ ಒಂದಿಜ್ಜಿ ಈ ತಿರ್ತ ಒಂದೊಂದು ತಿರ್ತದಿಂಚ ನಾನು ಎಂಚ ಉಂಟ ಅಂದ ಈ ಜೀವನ ಎಂಚಿನ ಮಲ್ಪೆ ಬಂದು ಗೊತ್ತುಜು ಮಾತ್ರ ಏತು ದಿನ నేను ದೀಪೆ ಬಂದು ನೆಕ್ಸ್ಟ್ ಒಂದೊಂದು ತೋರಣದಲ್ಲೇ ಕೊಂಡತ ಹಿಂದೆ ತಂದನು ಲಕ್ಷ್ಮೀ ಸರಸ್ವತಿ ಗಣೇಶನ ಇತ್ತನ ಒಂದು ತೋರಣಂದೆ ತಂದೆ ಇಂಕ ಮಸ್ತ್ ಇಷ್ಟ ಅಂಡ ಇದಕ್ಕೋಸ್ಕರ ದೆತ್ತೊನ್ಯಾನು ಐನ್ ಕನತ್ತನಾಲೆ ಪಾಡ್ದೇನು ಅಲ್ಪ ನೆಟ್ಟೆ ಬೊರ್ಚಿ ದೀಪನ್ ಪಂದು ಬೊಕ್ಕ ಈತೆ ದೆತ್ತಂದನು ಮಸ್ತಲೆಯನು ಇನ್ನಿತ ವೀಡಿಯೋ ನಾನು ಇಡೆಗೆ ಎಣ್ಣು ಮಲ್ಪೆ ದಯಪಂಡ ಮಸ್ತ್ ಉದ್ದ ಹಾಕೊಂಡು ನಾನೆಲ್ಲ ಪಾತೆರಂಕುಲ್ನುಂಡ ನೆಕ್ಸ್ಟ್ ದ ವೀಡಿಯೋ ನಮ್ಮ ತಿಕ್ಕಗ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕಗ ಬಾಯ್.